ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಕುಡರ ಮಾತಾಡಿಗ್ಲ ಸ್ವಾಗತ ಇನ್ನೇಕ್ಲು ಬೈದ ದೂರ ಬೈದ ಎಸ್ ತೊಡಿಕನ ದೇವಸ್ಥಾನ ಬೈದ ಕಂಪ್ಲೀಟ್ ಆಯ್ತು ಇನ್ನಿತ ಒಂಜಿ ಶಾರ್ಟ್ ಏನಂಚಿತ್ತಿನ ವ್ಲಾಗ್ ತೊಡಿಕನಗ ಬರ್ತದೆ ದೇವೇರ್ನ ಅಂಚನೆ ದೈವದ ಒಂಜಿ ಭೇಟಿ ಆಪು ನಂಚಿತ್ತಿನ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ವಿಡಿಯೋ ಕ್ಲಿಪ್ಸ್ನು ತೂವೊಂದು ಬರ್ಕ ಯಾನು ಬೊಕ್ಕ ಲಿಖಿನ್ ಬೊಕ್ಕ ರಕ್ಷನ್ ರಾಜೇಶ್ ಅನ್ನಿ ಆ್ಯಂಡ್ ಶೋಭಿತ್ ಬಾಯ್ ಓಕೆ ಕಂಪ್ಲೀಟ್ ಆಯ್ತು ಇನ್ನಿತ್ತ ಒಂಜಿ ಶಾರ್ಟ್ ವಿಡಿಯೋ ತಗೊಂಡು ಬರ್ಕ ಹೋಯದ ಎಸ್
ಮಸ್ತ್ ಜನಕ್ಕೂ ಮಾತಾ ಬೈದಿರ್ತೀರಿ ಶೋಭಿತ್ ಬ್ರೋ ಎಂತ ಫಸ್ಟ್ ಬರೋದಾ? ಫಸ್ಟ್ ಬರೋದು. ಜಾತ್ರೆಗೆ ಫಸ್ಟ್ ಅಲ್ಲ? ಜಾತ್ರೆಗೆ ಫಸ್ಟ್. ಒಂದೆರಡು ಕಾಲಿ ಕೇವಲ ಒಂದೆರಡು ಕಾಲಿ ಕೇವಲ ಒಂದೆರಡು ಕಾಲಿ ಎಲ್ಲ ನೀವೇ ಹಾಕಿದ. ಕಂಗ್ರ್ಯಾಚುಲೇಷನ್. ಥ್ಯಾಂಕ್ ಯು. ಕಂಗ್ರ್ಯಾಚುಲೇಷನ್ಸ್. ಎಸ್ ತೊಡಿಕನ ಬರ್ತಿದ್ದೀನಿ. ಸಾರ್ಥಕ ನಮ್ಮ ಪಚ್ಚು ಬ್ರೋ ಯೂಟ್ಯೂಬ್. ಎಸ್ ಒಂದೆರಡು ಅಣ್ಣ ಬನ್ನಿ ಓಕೆ ಬಾಯ್. ಥ್ಯಾಂಕ್ ಯು. ಇರ್ಲ ಪುದಾರಂಚ ಗುರುಶಾಂತಿ. ಓಕೆ ಥ್ಯಾಂಕ್ ಯು ಬಾಯ್. ಲೆಟ್ಸ್ ಗೋ. ನಾನು ಪೋತೆ ಜ್ಯೂಸ್ ಬರ್ಕಾ? ಜ್ಯೂಸ್ ಬ್ರೋ ಬಾಯ್ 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 ಸಬ್ಸ್ಕ್ರೈಬ್ ಮಾಡಿ ಬಾಯ್. ಬೆಲ್ಲ ಐಕನ್ ಕ್ಲಿಕ್ ಮಾಡಿ. ಓಕೆ ಬಟ್ ಬಾರಿ ಈ ಒಂದು ಸಿಟ್ಟು ಚಿಕ್ಕಂಡೆ ಸ್ಪ್ರೈಟ್ ನಮ್ಮ ಮೂಜಿ ಬಂಡ ಓದ್ತೀನಿ ಗುಡ್ನ ಅವು ಲಕ್ಕಿ ಬಂಡ ಲಕ್ಕಿ ಬಂಡ ಮಂತದ್ದು ನಮ್ದೇನು ತೊಡಿಕಾನ ಮಲ್ಲಿಕಾರ್ಜುನ ಸ್ವಾಮಿ ದೇವರನ್ನ ಆಶೀರ್ವಾದ ಒಂಜಿ ಲಕ್ಕಿ ಆದ